ಮಂಗಳೂರು ಸುರತ್ಕಲ್ನ ಕಾಟಿಪಳ್ಳದ 3ನೇ ವಾರ್ಡ್ನಲ್ಲಿ ವಿನಾಯಕ ಫ್ರೆಂಡ್ಸ್ ಬಳಗದ ವತಿಯಿಂದ ಕೋರ್ದಬ್ಬು ದೈವಸ್ಥಾನದ ವಠಾರದಲ್ಲಿ ಇಲ್ಲಗ್ ಆಟಿ ಕಳಂಜೆ ಎಂಬ ವಿಶೇಷ ಕಾರ್ಯಕ್ರಮ ನಡೆಯಿತು। ಈ ವೇಳೆ ಕಾರ್ಯಕ್ರಮ ಉದ್ದೇಶಿಸಿ ಕ್ಷೇತ್ರದ ಕಾರ್ಪೊರೇಟರ್ ಲೋಕೇಶ್ ಬಳ್ಳಾಚೆ ಮಾತನಾಡಿ, ಈ ಊರಿನ ಪ್ರತಿಯೊಂದು ಕೆಲಸ ಕಾರ್ಯಗಳಲ್ಲಿ ವಿನಾಯಕ ಫ್ರೆಂಡ್ಸ್ ಬಳಗ ಉತ್ತಮ ಸಹಕಾರವನ್ನು ನೀಡುತ್ತಾ ಬಂದಿದೆ। ಹಿಂದಿನ ಸಂಸ್ಕೃತಿಯ ಆಚಾರ ವಿಚಾರ ಉಳಿಸುವಂತಹ ನಿಟ್ಟಿನಲ್ಲಿ ಇಲ್ಲಗ್ ಆಟಿ ಕಳಂಜೆ ಎಂಬ ವಿಶೇಷ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ ಬಳಗದ ಕಾರ್ಯ ಎಲ್ಲರೂ ಮೆಚ್ಚತಕ್ಕದ್ದು ಅಂತ ಹೇಳಿದರು। ವಿನಾಯಕ ಫ್ರೆಂಡ್ಸ್ ಕ್ಲಬ್ ಸದಸ್ಯ ವಿನಯ್ ಮಾತನಾಡಿ, ಇಂದಿನ ಯುವ ಜನತೆಗೆ ಆಟಿ ಕಳಂಜದ ಆಚರಣೆ ಹಾಗೂ ಮಹತ್ವ ತಿಳಿಸುವ ನಿಟ್ಟಿನಲ್ಲಿ ಇಲ್ಲಗ್ ಆಟಿ ಕಳಂಜೆ ಎಂಬ ಕಾರ್ಯಕ್ರಮ ಆಯೋಜನೆ ಮಾಡಲಾಗಿದೆ ಅಂತ ಹೇಳಿದರು। ಇನ್ನು ಕಾರ್ಯಕ್ರಮದಲ್ಲಿ ವಿನಾಯಕ ಫ್ರೆಂಡ್ಸ್ ಬಳಗದ ಅಧ್ಯಕ್ಷರು, ಸದಸ್ಯರು ಸೇರಿದಂತೆ ಸ್ಥಳೀಯರು ಪಾಲ್ಗೊಂಡಿದ್ದರು। ವಿನಾಯಕ ಫ್ರೆಂಡ್ಸ್ ದಕಲು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್ ಇಲ್ಲಗ್ ಆಟಿ ಕಳಂಜೆ ಪಂಪಿನ ಒಂಜಿ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ದಿಯೊಂದು ಪ್ರತಿ ಒಂಜಿ ಇಲ್ಲಗ್ಲ ಪೋಡ್ ಬಣ್ಣದ ಅತ್ತು ಆಂಡ ಒಂಜಿ ಕೆಲವು ಈ ಬಬ್ಬು ಸ್ವಾಮಿನ ಪರಿಸರಡು ಒಂಜಿ ಆಯ್ದ ಒಂಜಿ ಹಿಲ್ಲಡೆಗ್ ಒಂಜಿ ಆಟಿ ಕಳಂಜೆ ಪೋಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ದೆರ್ ದುಂಬುದ ನಮ್ಮ ಸಂಸ್ಕೃತಿ ಎಂಚಿನ ಉಂಡು ಅವೇನು ಒರಿಪಾವಡು ಊರುಗೂ ಇಲ್ಲಾಗ ಬೈದಿನಂಚಿನ ಮಾರಿನ ಗಿಡಪಾವಡು ಪಂಪಿನ ಒಂಜಿ ಎಡ್ಡ ಮೆಸೇಜಿನ ದುಂಬುದಕಲು ಎಂಚಿನ ನಡತೊಂದಿತ್ತೆರ ಅವೇನು ಈ ಸತಿ ವಿಶೇಷವಾದ ವಿನಾಯಕ ಫ್ರೆಂಡ್ಸ್ ದಕಲು ನಡತೊಂದು ಅವೇನು ಪ್ರಯೋಜನ ಮಲ್ತದು ಪ್ರಯೋಜಕತ್ವನ ತಂದು ಇದೀ ಇನಿ ಇಲ್ಲಾಗ ಪಿಡಲ್ನಂಚಿನ ಬೇಲೆ ಮಲ್ತಿದ್ದೀರು ಇತ್ತೆ ತುಳುನಾಡು ಎಂಕಲೆಗ್ ದುಂಬುಡ್ದು ಬತ್ತಿನಂಚಿನ ಕಟ್ಲೆ ಅವು ದಾದ ಪಂದು ಗೊತ್ತುಜಿ ಇತ್ತೆ ಎಂಕಲ್ನ ದಾದ ಎತ್ತಿನಲ್ಲ ಒಂಜಿ ಇಂಟರ್ನೆಟ್ ದುನಿಯಾದು ಪೋತುಂಡು ಐಟ್ ಬತ್ತಿನಂಚಿನ ವೀಡಿಯೋ ಶೇರ್ ಮಲ್ಪುನು ಲೈಕ್ ಮಲ್ಪುನು ನೆಟ್ಟೆ ಎಂಕುಲು ಮಾತಾ ಉಂತಾ ಒಂದಿಲ್ಲ ಅವೇನು ಖಾಲಿ ಇಂಟರ್ನೆಟ್ ಡತ್ತಂದೆ ಎಂಕಲ್ನ ಲೈವ್ ಅದು ತೂವೋಡು ಪಂದಲ ಅಂಚಿನ ಒಂಜಿ ಉದ್ದೇಶಡ್ ಎಂಕುಲು ವಿನಾಯಕ ತಂಡದ ಜವನೇರು ಅಂಚನೆ ಗಗ್ಗರ ದೈವಲೆನ ಪದಿನಾಜಿ ಕಟ್ಲೆ ಮಕ್ಕಳನ್ನ ಒಂಜಿ ಸಹಯೋಗತ್ವಡು ಮಾತಾ ಊರೂರಿಗೂ ತೆರಿಪಾವನಂಚಿನ ಒಂಜಿ ಪ್ರಯತ್ನ ಮಲ್ದ ನೆಟ್ಟೆ ನಿಕ್ಲೆ ತೋಜೊಂದುಪ್ಪುನಂಚಿನ ಕೆಲವು ಜನಕ್ಕಲು ಮಾತ್ರ ನೆತ್ತ ಪಿರಾವುಡುಪ್ಪುನ ಒಂಜಿ ಪ್ರಯತ್ನ ಮಸ್ತ್ ಜನಕ್ಕಲು ಉಂಡು।